ಎನ್ನ ಕುಜಲ್ ಬಾರ್ನಗೆ ಮಲು ಪಿಟ್ಟೆ ಫ್ರೆಂಡ್ಸ್ ಏನು ಫಸ್ಟ್ ಟೈಮ್ ಒಂಜಿ ಪನ್ನೀರ್ ಮಲ್ತದೆ. ಯಾ ಹಾಯ್ ಫ್ರೆಂಡ್ಸ್, ತುಲೆ ಇತ್ತೆ ಇತ್ತೇನು ವ್ಲಾಗ್ ಸ್ಟಾರ್ಟ್ ಬಂದ ಗಂಟೆ ಪದರಡರ ದೇವಸ್ಥಾನ ಪೂಜೆ ಒಂದೊಂದು ಜೋರು ಗಾಳಿ ಬರ್ಸ ಬರೋನೊಂದು ಮುಲ್ಪ ಇಂಕ್ಲೆಗಿನಿ ಒಂಚೇ ಬೇಲೆ ಹೊರ ಡ್ರೆಸ್ ಇಲ್ಲ ಇಪ್ಪಾಡ್ನ ಹೊರ ಡ್ರೆಸ್ ಪಿದ ಇಪ್ಪಾಡ್ನ ಅವೇ ಒಂಜಿ ಬೇಲೆ ಅಡುಗೆ ಪೂರ ಆತಂಡು. ನನ್ನ ಲಿಶನಲ ಪಪ್ಪಲ ದೇವಸ್ಥಾನ ಪೋತೇರು ಅಕುಲು ಬರ್ತೀನಿ ಗೊತ್ತ ಅನಸ್ ಮಲ್ಪೊಡಿತ್ತೆ ಕರೆಂಟ್ಲ ಪೋಂಡು ಉಲಾಯಿ ಕುಲ್ಲೆರೆ ಕತ್ತಲೆ ಒಂಚೆ ಪಿದ ವೀಡಿಯೋ ಮಲ್ಪುಗ ಬಂದು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೈತೆ. ನಾನು ತೂಕ ನಾನು ಎಂಚ ದಿನ ಪೋಪುನ್ ಪಂದು ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮಾಡ್ಕೊತೀನಿ. ಬಾಯ್ ಕದಿಕ್ಕಗ ಫ್ರೆಂಡ್ಸ್ ಏನು ಫಸ್ಟ್ ಟೈಮ್ ಒಂಜಿ ಪನ್ನೀರ್ ಮಲ್ತದೆ ಇಲ್ಲಡೆ ಆ ವೀಡಿಯೋ ಪೂರ ದಾಲ ಮಲ್ತೀಚೆ ನಾನು ಜನ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಲಿ. ಬಟ್ ಸೂಪರ್ ಅದು ಬತ್ತೀನಿ ಇಂಚ ಬರುಂದು ನಾನು ಎನ್ನದೇ ಇಚ್ಚಾನು ಪನ್ನೀರ್. ಇನ್ನು ಮಕ್ಕ ಕಾಂಡೆ ಚಾಗು ಯಾನು ಸೇಮಿಗೆ ಉಸುಲಿ ಮಲ್ತೆ. ಬೀಟ್ರೂಟ್ ಪಲ್ಯ, ಪಾಯಸ. ಓ ಮೈ ಗಾಡ್, ಪೊಡಿಗೆ ಮಸ್ತ್ ಗಾಡಿ. ಜೋರು ಗಾಳಿ ಬರ್ಸ ಈತ ಕೊಡ್ತು ಶೋಗು ದೊಂಬಿತ್ತು ಸ್ಟಾರ್ಟ್ ಗಾಳಿ ಬರ್ಸ. ಡ್ರೆಸ್ಸನ್ನು ಪೂರ ಮಾಡಿದ್ವಿ ಒಂದುಲ್ಲ ಈ ಎಂಕಲ್ನ ಮಗಲ್ನೇ ಡ್ರೆಸ್ ರಾಶಿ ಮೂಜಿ ಸಟ್ ದೀಪುನು ಲಿಶುನ ಒಂದು ಆರ್ನ ಎನ್ನ ಮುಲ್ಪ ರಾಶಿ ಬೂರ್ದುಂತುಲೆ ಡ್ರೆಸ್ ದನೆ ಅವನು ಪೂರ ನನ್ನ ಮಡಿತು ದೀವೋಡು ಡ್ರೆಸ್ ಅರ್ಧನೊಂಜಿ ಬೇಲೆ ಅವು ಈ ಮಡಿತು ದೀಪನ ಬೇಲೆ ಅಂತ ಒಂಜಿ ಇಷ್ಟನೇ ಇಜ್ಜಿ. ಜೋರು ಬರ್ಸ ಬರ್ತಂದು ಒಂಜಿ ಮಾಡಲ್ಲ ಪಜಿ ಮಾಡಲ್ಲ ಬೂರ್ದು ಜೋರು ಬರ್ಸ. Nada? Nada? ನಾಲಜ್ಜ ತುಲೆ ಮುಳಿ ಇಡೀ ಪದರ್ದಾಲು ಇಡೀ ಪದರ್ದಾಲು ಅತ್ತೆ. ಹ್ಞೂ ನೋ ಮುಖ ಎಸ್ ಎಸ್ ದಾದಾ. ಹೌದಾದ ಇಂದು ದಾದಾ ಇಂದು ಅವು ಸ್ಮಾಲ್ ದಾದಾ ಬಿಗ್ ಎಲಿಫೆಂಟ್ ಅದೇ small. What is this? Dog. Good girl Dada. Hi friends, ಇನಿ ಶುಕ್ರವಾರ. ಸೊ ಕೋಡೆ ಒಂಚೂರು ವೀಡಿಯೋ ಮಲ್ತಿತ್ತೆ ಆ ಬುಕ್ಕ ವೀಡಿಯೋನ ಮಲ್ಪೆರತಿ ಚೆಂಕ್ ಅಂಚ ಆ ವೀಡಿಯೋ ನಾನು ಇನಿಯೇ ಕಂಟಿನ್ಯೂ ಮಂತೊಂದುಲ್ಲ ಫ್ರೆಂಡ್ಸ್. ಇತ್ತೆ ಇನಿ ಶುಕ್ರವಾರ ಆತ ಇನಿ ದಾಲ ಬೇಲೆ ಪೂಜೆ ಮೀದು ಪೂರ ಆತಂಡು ಕಾಂಡೇನೆ ದೇವಸ್ಥಾನಡು ಅನ್ನಪ್ರಸಾದ ಉನ್ನದು ಅಂಚೆ ಇನಿ ಅಡುಗೆಗೆ ರಜೆ ಎಂಕ್ ಅಂಚೆ ಇನಿ ಬತ್ತಿ ಮಂತೊಂದುಲ್ಲ ಕಾಂಡೇನಿ. ಸೊ ಈತ ಬತ್ತಿ ಅಣುತುಲೆ ಈತ ಬತ್ತಿ ಮಲ್ತೆ ಅಂಚ ನನ್ನ ಬುಕ್ಕ ದೇವಸ್ಥಾನ ಪೋನಾಗ ಬುಕ್ಕ ವೀಡಿಯೋ ಮಲ್ಪೋಯ್ ಆತ್ನಡುಂತೆ ಬತ್ತಿ ಮಲ್ಪೋಯ್. ಬಾಯ್ ಪೂಲೆ ಗೈಸ್ ಮಲೆನವರ ಎನ್ನ ಕುಜಲ್ ಬಾರ್ನಗೆ ಮಲು ಪಿಟ್ಟೆ. ವಾವ್ ಸೂಪರ್ ದಾದಲಿಶು ಸೂಪರ್ ಶೋ ಕಟ್ಲೆ ಕುಜಲ್ ಕಟ್ನ. ಎನ್ನ ಕುಜಲ್ ಕಟ್ಟು ಬಲ್ ಮಲ್ ಕಟ್ಲೆ ಬಲಿ ಶೋಕ್ ಬಾರ್ಲಿ ಬಾರ್ಲಿ ಒಟ್ರಾಶಿ ಬಾರ ನಿತ್ತಲ್ಲ ಈಗಿಂಚ ರಡ್ಡು ಪದರ ಮಂತ ಕೊರಿಯ ದುಂಬೆ ಕುಜಲ್ ಪೋದು ದಾಲಿಚ್ಚಿ ಚಿಕ್ಕ ತಿಕ್ಕೊಂಡು ಬರ್ಲೆ ಅಮ್ಮ ಬಾರ್ದು. ಬರಲಿ. ಗುಬ್ಬಾ ಪೂಂಡು ಚಿಕ್ಕ ಚಿಕ್ಕಿದೆ ಪುಣೆಗೆ ಮಲ್ ಚಿಕ್ಕಿ ಎತ್ತು ಮಗಲೆ ಚಿಕ್ಕ ಚಿಕ್ಕ ಸಿಕ್ಕ ದಾದ ಅಬ್ಬ ಬೋರ್ ಬಾರಿ ಇರು ಮೆಲ್ಲ ಇರು ಸೂಪರ್ ಮನ್ಪುಲೆ ಮನ್ಪುಡು ಅಪ್ಪಣ್ಣ ಬಂಗಾರ ಸೂಪರ್ ಅನ್ಪುಲೆ ಅಮ್ಮನ ಅಮ್ಮನ ಸೂಪರ್ ಅನ್ಪುಲೆ ಅವ್ರು ಕುಲೊಂದಾರು ಸ್ವಲ್ಪ ಬ್ರೈಟ್ನೆಸ್ ಜಾಸ್ತಿ ಒಟ್ರಾಸಿ ಕ್ಲೀನ್ ಅಪ್ ಆವ ಸೂಪರ್ ಅನ್ಪುಲೆ ಅಮ್ಮನ ಒಂದು ಇಂಚಿನ ಸೂಪರ್ ಲಿಶು ಆ ನಮ್ಮನೆದ ಸೂಪರ್ ಬೇರೆ ಡಾಕ್ಟರ್ಗೆ ಬೇರೆ ಒಂಜಿ ಟೆಸ್ಟ್ ಬರೋ ಅಂತ ನುಲ್ಲೂರು ಹೌದಾದ ಡಾಕ್ಟ್ರ್ ಇದು ಅಂಚ ಅನ್ಪುನಿ ಹೌದಾದ ಗೊತ್ತನ ಟೆಸ್ಟ್ ಮಲ್ಪೇರು ಒಂದೇ ಏನೊಂದು ಟೆಸ್ಟ್ ಮನ್ಪೇರು ಡಾಕ್ಟ್ರ್ ಹೌದಾದ ಅಂಚ ಟೆಸ್ಟ್ ಮನ್ಪುನಿ ಡಾಕ್ಟ್ರೆ ಹಾಂ ಬಾಟಲ್ ಬೋಡ ಪೇಪಿ ಬೋಚಿ ಡಾಕ್ಟ್ರೆ ಮರ್ದಿಜ್ಜೇರ್ನಲ್ಪ ಡಾಕ್ಟ್ರೇ ಮರ್ದರ್ಬುಜೇರು ನಮಕ್ ಮರ್ದು ಕೊರ್ಪೇರು ಅದು ವೀಡಿಯೋ ಕ್ಲೀನ್ ಕ್ಲೀನ್ ಹಾಂ ಮರ್ದು ಬೋಡು ಡಾಕ್ಟ್ರೇ ಮರ್ದು ಕೊಂದರ್ಪೇರು ಡಾಕ್ಟ್ರ್ ಎತ್ತ ಬರ್ರೆ ಪೋಯರು ಮದ್ದು ಹಾಂ ಮದ್ದು ದಾದ ತುಲೆ ಬೇಬಿ ಕ್ರೀಮ್ ಎಂಚ ಮತ್ತೆಲ್ಲ ಉಲ್ಟಾನೆ ಹಾಂ ಒಂದು ಹಿಮಾಲಯ ಜೆಂಟಲ್ ಡೈಲಿ ಕೇರ್ ಶಾಂಪು ಒಂದು ಕುಜಲುಗ ಕುಜಲ್ಗೆ ಮದ್ದು ಹ್ಞೂ ಕುಜಲ್ಗೆ ಬುಕ್ಕ ಈರ್ನಾನೆ. ಹಾಯ್ ಫ್ರೆಂಡ್ಸ್, ಹಾಯ್ ಫ್ರೆಂಡ್ಸ್, ಇತ್ತೆ ತೂಲೆ ನಮ್ಮ ದೇವಸ್ಥಾನ ಪೂರ ಪೋದು ಬತ್ತ ಇತ್ತೆ ಗಂಟೆ ರಡ್ಡೆ ಕಾಲ ಅಂಡಲಿ ಇಶು ಜೆತ್ತಾಲ್ ಅಲ್ಲಿ ಕಾಂಡಿಡ್ದಿಂಚಿ ಜೆತ್ತಿಜ್ಜಿ ಇತ್ತೆ ಜೆತ್ತನೆ ಕರೆಂಟ್ ಇಜ್ಜಿ ನಿದ್ರೆ ಅಂಚ ತುಲು ಒಂದ. ಹಾಯ್ ಫ್ರೆಂಡ್ಸ್, ಗುಡ್ ಈವ್ನಿಂಗ್. ತುಲೈತೆ ಬಯ್ಯಾಗ ಶೋಕ್ ಜೆತ್ತೇರು ಮೇಡಮ್ ಚೂರು ಜೆತ್ತೇರು ಪಾಯಸ ತಿಂದಿದ್ದು ಗಟ್ಟಿ ನಿದ್ರೆ ಅದೇ ಮಗ ಎಂಕ್ಲೆ ಕಡೆ ಲಕ್ಕಿಯ ಮೂಜರೆಕ್ ಮತ್ತೆ 4 ಗಂಟೆ ಆಂಡ್ ಇಶು ತುಲೆಗೆ ಹಾಯ್ ಬನ್ನಿ ಫ್ರೆಂಡ್ಸ್. ಪೇಪಿ ಬರ್ಚಿಗೆ ಪೇಪಿ ಇಂಚಿ ಬರ್ಪುಜಲವ ಒಂದು ಬಿಕ್ಕಿ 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 ಬತ್ತಂದು ಅಲ್ತೆ ಬೊಂಬೆ ಬೋಡುಗೆ ಇಂಚ ಬೊಂಬೆ ದೀಕನ. ಹ್ಞೂ ಹ್ಞೂ ಇದೇನ ಫೋಟೋ ಕೊಂಬು ಸ್ವಾಮಿದ ಫೋಟೋ. ಎಂಕ್ ಬೊರ್ಚಿ ಪೂಪಿ ಹಾಂ ಅಂಚ ಪಾಡ್ರಜ್ಜಿ ಇಂಚ ತರೆಕ್ ಮುಡ್ತನೆ ಅವು ಅಲ್ಲಿಗೆ ಇಂಚ ಪಾಡೋಡು. ಹಾಂ ಪೂರ ಒಂಜೊಂಜಿ ಎಡು ತೂದು ಒಂಜೊಂಜಿ ಕಲ್ಪುನಿ. ಹಾಯ್ ಫ್ರೆಂಡ್ಸ್, ಇತ್ತ ರಾತ್ರಿ ಪೂಜೆಗೆ ಬಾರೆ ರೆಡಿ ಆತೆ. ಸೊ ಇತ್ತ ಪೂಜೆಗೆ ಪೋದು ಬುಕ್ಕ ಅಲ್ಪ ವೀಡಿಯೋ ಮಲ್ಪೆರಣ ಮಲ್ಪೆ ಇಜ್ಜಿಂದ ಬೊಕ್ಕ ಏಡೆ ಬರ್ತದೆ ಪಾತೆರ್ಗ ಓಕೆನಾ. ಬಲ್ಲೆ ಇತ್ತೆ ಪೋ ಇನ್ನು ಶುಕ್ರವಾರ ವಿಶೇಷ ಪೂಜೆ ಎಲ್ಲ ಉಂಡು. ಸೊ ಅಂಚ ಬಲ್ಲೆ ಪೋಯಿ ದೇವಸ್ಥಾನ ಲಿಶುಲಾಲ್ನ ಪಪ್ಪಲ ಪೋಯರು ಪೋಬಿತ್ತೆ ಲಿಶುನ ಕೊಡೆಂಕ್ ಅಲ್ಲೇ ಪೋಯ್ ಮಳೆ ಕತ್ತಲೆಡೆ ಪೋನುಲೆ ಪೂಜಾನ ಇಗ್ಲಿಗ್ ಅಂಚೆ ತನಕ ಲೈಟ್ ಉಂಡು ಒಂಚೂರು ಕತ್ತಲೆ ಇಂಕ ತೋಚುಂಡು. ಲಿಶು ಬಟ್ಟಲ್ ರೆಡಿ ಆಯಲ್ಲ ಉಗ್ಗೋನಿಯರ ಎಂದು ಬಟ್ಟ ಮುಂದೆ ಬಕೆಟ್ ಇಚ್ಚೆ ಅಲ್ಲಿಗೆ ಬೆಳೆಸಿವೆ ಲಿಶುಗು ಗಸಿ ಬೋಡ ಉಪ್ಪಾಡು ಉಪ್ಪಿನಕಾಯಿ ಇದೆ ಗಸಿ ಉಪ್ಪಿನಕಾಯಿ ಬೇಕಾ ಓಯಪ್ಪಿ ಬಲೆ ಉಗ್ಗ ಬಲೆ ಉಗ್ಗ. ಇಂಚಿ ಬಲೆ ಮೂಲು ಮೂಲು ಇಡಲೆ ನಮ್ಮ ಮೂಲ ತಗೋಚಿನಿ ಸಾರು ಬೋರ್ಚಿಗೆ ಒಗ್ಗೊಲ್ನೆ ಹಂಗ ಹಂಗ ಬಿಡು ಮೆಲ್ಲ ಮೆಲ್ಲ ಕುಜ ಕುಜ ಮುಲ್ಪೆತ್ತೆ ಲಿಶುನ ರೆಡ್ ಫ್ರೆಂಡ್ಸ್ ಬರ್ಪೇರು ಶುಕ್ರವಾರ ಶುಕ್ರವಾರ ಸಾಕ್ಷಿ ಬುಕ್ಕ ದೀಕ್ಷಾ ಪಂದ್ ಬಲ್ಲ ಅಕ್ಲೇನೆ ವೇಟ್ ಮಲ್ಪುನಿ ಶುಕ್ರವಾರ ಏಪ ಬರ್ಪುಂಡು ಒಂದು ಕಾತೊಂದು ಇಪ್ಪಲ್ ಪಂಡ ಮುಲ್ಪ ಗೊಬ್ಬೆರೆ ಜೋಕುಲು ಇಜ್ಜೆರತ ಅಕ್ಲು ಬತ್ತನ ಮಸ್ತ್ ಖುಷಿ ಆಪುಂಡು ಒಂತೆ ಪೊರ್ತು ಗೊಬ್ಬುದು ಪೂರ ಪೋಪುನಿ ಇತ್ತೆ ತುಲೆ ಗೊಬ್ಬೊಂದುಲ್ಲೆರ್ ಸುಮಾರು ಪೊರ್ತು ಗೊಬ್ಬ್ಯೆರ್ ಅಕ್ಲು ಅಮ್ಮ ಪೋಯಿ ಪಂಡಲ ಅಕ್ಲೆನ ಅಮ್ಮ ಪೋಯಿ ಪಂಡೇರ್ನಲ್ಲ ಅಂಬಲ್ ಅಕ್ಲೇನ ಪೋಯರ ಬುಡುಪುನೇ ಇಜ್ಜಲ್ ಬೊಕ ದಾದ ಪಂಡ ಇನಿ ಅಕ್ಲು ಬನ್ನಗ ಒಂತೆ ಲೇಟ್ ಆದಿತ್ತು ನಂಬಲ್ ಪೂಜೆ ಕಾನ್ಸಂಟ್ರೇಷನ್ ಇಜ್ಜಿ ಪೂಜೆ ದಲ್ಪ ಇಜ್ಜನೆ ಇಜ್ಜನ ಮಗಲ್ ಗೇಟ್ ದಲ್ಪನೇ ಪೋದು ಅಂತಂದಿತ್ತಲ್ ತೂಪುನಿ ಒಂಜಾತಿ ತೂಪುನಿ ಅಕ್ಲು ಬರ್ಪೆ ಒಯ್ಟಿ ಬರ್ಪೇರ್ನು ಲಾಸ್ಟ್ಗ್ಲ ಬತ್ತೇರು ಮಸ್ತ್ ಖುಷಿಟ್ ಗೊಬ್ಬುದು ಪೋಯೆರ್ ಬುಕ್ಕ ಅಕ್ಕನಕ್ಲು ಗೊಬ್ಬುದು ಪೋಯೆರು ಶುಭಾರಿ ಬೇಜಾರುಡುಲ್ಲಲು ಅಂದ ಅಕ್ಲು ಪೋಯೆರು ಅಂಚ ಬಾರಿ ಬೇಜಾರು ಬಾಯಿ ಮನ್ಪು ಅಗ್ಲಿ ಅಲ್ಲಿಗೆ ಶುಕ್ರವಾರ ಬತ್ತರ ಮನೆ ಮಸ್ತ್ ಇಷ್ಟ ದಾಯೆ ಪಂಡ ಒಂಜಿ ಉಂದು ಅಕ್ಲು ಬರ್ಪೇರು ಸಾಕ್ಷಿನ ಅಕ್ಲು ರಾತ್ರಿ ಬರ್ಪೇರು ಅಕ್ಲು ಪಗೆಲ್ ಸ್ಕೂಲ್ಗೆ ಹೋಗ್ತೇರು ರಾತ್ರಿ ಬರ್ಪೇರು ಅಂಚ ಅಲ್ಲಿಗೆ ಮಸ್ತ್ ಇಷ್ಟ ಮಸ್ತ್ ಖುಷಿ ಆಪುಂಡು ತೀರ್ನೋದು ಗೊಬ್ಬಿ ಅಲ್ತೆ ಬಚ್ಚಿನ ಅಲ್ಲಿಗೆ ಲಿಶು ಗೊಬ್ಬಿಯಾರೇ ಗೊಬ್ಬುಜಾರ ಗೊಬ್ಬುದಾರ ನಾನು ಇತ್ತೆ ಎಂದ ಪನೊಂದುಲ್ಲಲ್ಲ ಅಮ್ಮ ಯಾಲ್ ನೇರ್ಲ ಗೊಬ್ಬುಗ ಅಂದ ಸೊ ಅಂಚ ಇಂಥ ವೀಡಿಯೋ ನೀಡಿಗೆ ಎಂಡ್ ಮಲ್ಪು ಫ್ರೆಂಡ್ಸ್. ಸೊ ಇಂಥ ವೀಡಿಯೋ ಇಷ್ಟ ಪ್ಲೀಸ್ ಲೈಕ್ ಮಲ್ಪಲೆ ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೊಂದಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. Bye bye, thank you for watching. ಬಲ್ಲೆ ಲಿಶುನ ಬಾಯ್ ಬಾಕಿ ಉಂಟು ಬಲೆ ಬಾಯ್ ಬಲ್ಲೆ ಬಲೆ ಊರ್ದಲ್ ಮುಲ್ಪ.